Hi YouTube family, welcome back to my YouTube channel Aroma and More featuring Soumya. ಕುಕ್ಕುದ ಸೀಸನ್ ಮುಗಿಯೊಂದು ಬೈದನ ಸೊ ಈ ವರ್ಷಕ್ಕೆ ನಮ್ಮ ಈಸಿಯಾದ ಟೇಸ್ಟಿ ಆಯ್ನ ಐಸ್ ಕ್ರೀಮ್ ನೆಂಚ ಮಲ್ಪೊಲಿ ಬಂದು ತೂದ್ ಬರ್ಕ ಒಂದಕ್ಕೆ ನಿಗಲು ಬೋವಿ ಸೀಪೆತ ಕುಕ್ಕಿತ್ತಂಡ ಯೂಸ್ ಮಲ್ಪೊಲಿ ಊರುಡು ಮಸ್ತ್ ಪುಳಿತ ಕುಕ್ಕು ಮತ್ತು ಯೂಸ್ ಮಾಡ್ಕೊಡೆ ಲೋಕಲ್ ಕುಕ್ಕು ಇಚಿರ ಶಾಪನ್ನು ಮತ್ತು ತಿಕ್ಕೊಂಡು ಮಲ್ಲಿಕ ಆವಡು ರಸ್ಪುರಿ ಆವಡು ಮತ್ತು ಕೆಲವು ಲೋಕಲ್ ಅಲ್ಫಾನ್ಸು ಮತ್ತು ತಿಕ್ಕೊಂಡು ಅವೆಲ್ಲ ಯೂಸ್ ಮಾಡ್ಕೊಳ್ಳಿ ಬಲೆ ಇಂಚ ಮಲ್ಪೊಂಡು ಬಂದು ತುದ್ ಬರ್ಕ ಒಂದಕ್ಕೆ ನಿಂಗಿಲು ಅಂತೆ ತಿಕ್ ಮಿಲ್ಕ್ ಫುಲ್ ಫ್ಯಾಟ್ ಮಿಲ್ಕ್ ಮತ್ತು ಇತ್ತಂಡ ಯೂಸ್ ಮಾಡ್ಕೊಳ್ಳಿ ಯಾನ್ ಮಲ್ಪ ನಂದಿನಿ ಆರೆಂಜ್ ಪ್ಯಾಕೆಟ್ ಬರ್ಕೊಂಡದ ಅವೇನು ಯೂಸ್ ಮಾಡ್ತಂದಿಲ್ಲ ಫಸ್ಟು నేను ಬೆಚ್ಚ ಮಂತು ನೋಡು ಸ್ಟಾರ್ಟ್ ಆನಾಗ ಬೆಚ್ಚ ಐರಿಗೆ ಐಕ್ ಒಂಜಿ 5 ಸ್ಪೂನು ಮಿಲ್ಕ್ ಪೌಡರ್ದೆ ತಂದು ಅವೇ ಪೇರನ್ನು ಪಾಡ್ದು ಇಂಚ ಗಂಟಿಪ್ಪನ್ನಕ ಲಾಯ್ಕ್ ಮಂತದ್ದು ಕಲಡದು ಬೆಚ್ಚ ಒಂದಿಪ್ಪನ ಪೇರಿಗೆ ಪಾಡ್ದು ಎಡ್ಡೆ ಮಂತ್ ಮಿಕ್ಸ್ ಮಾಡ್ಲಿ ಫಸ್ಟಿಗೆ ಒಂದೇನು ಒಂಜಿ 15-20 ನಿಮಿಷ ಸರಿ ಕೊದ್ದೆ ಆವಡು ಒಂದು ಪೇರು ಅರ್ಧ ಆವಡು ಒಂದೇತ ಏತೊಂದತ ಐತ ಅರ್ಧ ಆವಡು ಕೊದ್ದಿದ್ದು ಇಂಚ ಲೋ ಫ್ಲೇಮ್ ಮಾಡಿದಿನ ನಿಗಲು ಸೈಡ್ಗೆ ಬೇತೆ ಬೇಲೆಲ್ಲ ಮಲ್ತೊಂದಲ್ಲಿ ఒక మధ్య ಒಂದು ತಿರ್ಗಾ ಒಂದು ಪ್ಲೇಜರ್ ಒಂದು ಅಡಿ ಕರಂಚಿಲ ಕಾವಾಯ್ಕೆ ಇಂಚ ಕೊದ್ದಿದ್ದು ಇಂಚ ಮಿತ್ತಡು ಕೆನೆ ಬರ್ಕೊಳತ್ತ ಅದಾಗ ಒಂಜಿ ಅರ್ಧ ಕಪ್ಪದಾತು ಸಕ್ಕರೆ ಪಾಡೊಂದೆ ಅವು ಸಕ್ಕರೆ ಶೋಕ್ ಮಂತದ ಇಂಚ ಕಲಡ ನೋಡು ಸಕ್ಕರೆ ತೂದ್ ಪಾಡ್ಲೆ ಕೆಲವರಿಗೆ ಜಾಸ್ತಿ ಸೀಪೆ ಎಡ್ಡೆ ಅಪ್ಪುಜಿ ಬೊಕ್ಕ ಪೇರ್ದ ಪೊಡಿಟ್ಲ ಸೀಪೆ ಇಪ್ಪು ಅಂಚೇರಿರ್ಬೋದು ಇತ್ತೊಂದು ಆತಂಡು ಗ್ಯಾಸ್ ಆಫ್ ಮಲ್ತೊಂಡೆ ನಿಗಲ್ ಕುಕ್ಕು ಎತ್ತದ ಈ ಥರದ ಅವೇ ನಿಂಚ ಫಸ್ಟಿಗೆ ಕಟ್ ಮಲ್ತೊಂದು ಇಜರ ಸ್ಕೂಪ್ ಔಟ್ ಮಲ್ತದ್ದು ಪೇಸ್ಟ್ ಮಲ್ತು ನೋಡು ಯಾನ್ ಮುಲ್ಪ ರಡ್ಡು ಕುಕ್ಕುಗೆ ತಂದೆ ಫಸ್ಟ್ ಖಾಲಿ ಕುಕ್ಕುನ ಶೋಕ್ ಮಲ್ತದ್ದು ಪೇಸ್ಟ್ ಮಲ್ತೊಂಡೆ ಐಕ್ ಕೊದ್ದೆ ಅದು ಚಪ್ಪೆ ಆಯ್ನ ಪೇರಿನ ಒಂತೆ ಪಾಡ್ದು ಮಿಕ್ಸ್ ಮಲ್ತದ್ದು ಮಿಕ್ಸಿ ಮಲ್ತೊಂಡೆ ಇಂಚ ಹಾಕೊಂಡು ಕೆಲವನ್ನ ಇಲ್ಲ ಮೋಲ್ಡ್ ಮಾಡ್ತಿಪ್ಪು ನಾನು ಸಿಂಪಲ್ ಆಗಿ ಮಲ್ತ್ಕೊ ಪನೊಂದು ಇಪ್ಪರಿಗೆ ಹಸದು ಒಂಜಿ ಕಿಂಜ ಬೋಗುಣಿಗ್ಲ ಒಂಜಿ ಕಿಂಜ ಲೋಟೆಗ್ಲ ಪಾಡ್ದು ದೀತೆ ಬೊಕ್ಕ ನೆತ್ತ ಮಿತ್ತಗೆ ಅವು ಐಸ್ ಕಟ್ಟುಂಡು ಐಕ್ ಅಂಚೇರಿರ್ಬೋದು ಓವೇ ಪ್ಲಾಸ್ಟಿಕ್ನ ಒಂದು ತಿಕ್ ಪ್ಲಾಸ್ಟಿಕ್ನ ದಪ್ಪದ ಪ್ಲಾಸ್ಟಿಕ್ನ ಪಾಡ್ದು ಇಂಚ ಮುಚ್ಚಿದ್ದು ರಬ್ಬರ್ ಬ್ಯಾಂಡ್ ಪಾಡ್ದಿಲ್ಲ ಈಸಿ ಇಟ್ಟು ದಾಲ ಬೋಡನ್ಲ ಇಂಚಿನಿಗಲಿಗೆ ನೆಕ್ಸ್ಟ್ ಒಂದೇನು ಕುಡರ ನಿಗಲು ಒಂಜಿ 5 ಗಂಟೆ ದೀಜಿ ಒಂಜಿ ರಾತ್ರಿ ದೀದು ಕಾಂಡೆ ಕುಡರ ಮಿಕ್ಸಿಗೆ ಪಾಡೋಡು ಒಂದು ಸ್ಟೆಪ್ಪನ್ನು ಮಿಸ್ ಮಲ್ಪಡೆ ಒಂದೇನು ಪಾಡೋಡು ಇಜಿರಾವು ಮಸ್ತ್ ಐಸ್ ಲಕ್ಕ ಆದಿಪ್ಪುಂಡು ಇಂಚ ಮಲ್ತುಂಡು ನಿಗಲಿ ಸ್ಮೂತ್ ಹಾಕೊಂಡು ಬೊಕ್ಕ ಪ್ರಾಪರ್ ಆದ ಐಸ್ ಕ್ರೀಮ್ದ ಲಕ್ಕನೆ ಬರ್ಕೊಂಡು ಈಜಿರ ಒಂತೆ ಡೌಟೆ ಕರೆಕ್ಟ್ ಆದ ಬರ್ಪಿನ ಇತ್ತೆ ಕುಡಂಜಿ ರಾತ್ರಿ ಆತನ ಯಾನವೇನು ಗೆತ್ತದು ತೊಲೆ ಎಂಚ ಬೈದನತ ಸೊ ಇದು ಗೆತ್ತದು ಜೋಕ್ಲಿಗೆ ಮಾತ ಕೊರ್ಲೆ ಮಸ್ತ್ ಇಷ್ಟ ಹಾಕೊಂಡು ಪೂರಗಲಿಲ್ಲ ನಿತ್ತು ದಾಲ ಏನು ಎಕ್ಸ್ಟ್ರಾ ವಿಪ್ಪಿಂಗ್ ಕ್ರೀಮ್ ಆವಡು ಕಾರ್ನ್ಫ್ಲೋರ್ ದಾಲೆಲ್ಲ ಯೂಸ್ ಮಾಡಿದ್ಜಿ ಆರಾಮ್ಸೆ ನಿಗಲಿಗೆ ಇಲ್ಲಡ್ ಮಲ್ತನಲ್ಲಿ ಒಂದು ಗಟ್ಟಿ ಆದಿತ್ತಂಡ ಇಂಚ ಬೆಚ್ಚ ನೀರಿಗೆ ಒಂದು ಸ್ಪೂನ್ ಮುರ್ಕದು ಕೆತ್ತಂಡು ಈಸಿ ಬರ್ಕೊಂಡು ನಿಗಲಿಗೆ ಒಂದು ಮಸ್ತ್ ಗಟ್ಟಿ ಆತನ ಗೆಪ್ಪೆರೆ ಬರ್ಪುಜ್ ಬಂದಿತ್ತನ ಇಂಚೆಲ್ಲ ಮಲ್ಪೊಲಿ ಏತು ಎಮ್ಮಿ ತೋಜಗನ್ನದ ಪ್ಲೀಸ್ ಟ್ರೈ ಮಲ್ಪ್ಲೆ ನಿಗಲ್ನ ಒಪಿನಿಯನ್ ಎಂಚ ಆತನ ಬಂದು ಕಮೆಂಟ್ ಸೆಕ್ಷನ್ ಪನ್ಲೆ ಎನ್ನ ಚಾನಲ್ನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಕ್ಕ ಪ್ಲೇ ಲಿಸ್ಟಡ್ ಯಾನ್ ಚಿಕನ್ ಸುಕ್ಕ ವಡು ಈಸಿ ಅದು ಕೇಕ್ ಎಂಚ ಮಲ್ಪುನು ಮಾತವೆಲ್ಲ ಪಾಡ್ದೆ ಪ್ಲೇ ಲಿಸ್ಟ್ ಹೋದು ತೂಲಿ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ವಿಡಿಯೋ ಟೇಕ್ ಕೇರ್ ಬಾಯ್